ಬಂಟರ ಸಂಘದ ವಾರ್ಷಿಕೋತ್ಸವ ಜನವರಿ 26ರಂದು ಪುಣೆಯ ಮಹಾಲಕ್ಷ್ಮಿ ಲ್ಯಾಂಡ್ಸ್ನಲ್ಲಿ ಪುಣೆಯ ಬಂಟರ ಸಂಘದ ಮುಖಾಂತರವೇ ನಡೆಯಿತು. ಪುಣೆಯ ಬಂಟರ ಸಂಘದ ಮೂಲಕ ಸಮಾಜಕ್ಕೊಂದು ಗುತ್ತಿನ ಮನೆಯನ್ನ ನಿರ್ಮಿಸಿ ವಾರ್ಷಿಕೋತ್ಸವದ ನೇತೃತ್ವ ವಹಿಸಿದ್ದ ಸಂಘದ ಉತ್ಸಾಹಿ ಅಧ್ಯಕ್ಷ ಸಂತೋಷ್ ಶೆಟ್ಟಿಯವರ ಕಾರ್ಯಶೈಲಿ ನಿಜಕ್ಕೂ ಮೆಚ್ಚಲೇಬೇಕು. ಈ ಪುಣೆಯ ಬಂಟರ ಸಂಘದ ಸಮಾಜದ ಜನರಿಗೆ ಶಿಕ್ಷಣ, ಆರೋಗ್ಯ, ಕ್ರೀಡೆಯ ಮೂಲಕ ಜನರನ್ನ ಒಗ್ಗೂಡಿಸುವ ಸಂತೋಷ್ ಶೆಟ್ಟಿಯವರ ಪ್ರಯತ್ನ ನಿಜಕ್ಕೂ ಶ್ಲಾಘನಾರ್ಹ. ಸಂತೋಷ್ ಶೆಟ್ಟಿಯವರ ನೇತೃತ್ವದಲ್ಲಿ ಊರ ಪರವೂರ ದಾನಿಗಳ ನೆರವಿನಿಂದ ಶೆಟ್ಟಿಯವರ ಕನಸಿನ ಭವ್ಯ ಸಾಂಸ್ಕೃತಿಕ ಭವನ ಇನ್ನು ಕೆಲವೇ ತಿಂಗಳಲ್ಲಿ ಲೋಕಾರ್ಪಣೆಗೊಳ್ಳಲಿದೆ. ಈ ಸಂದರ್ಭದಲ್ಲಿ ಶ್ರೀ ಗುರುದೇವ ಸೇವಾ ಬಳಗದ ಅಧ್ಯಕ್ಷರಾದ ಸದಾನಂದ ಶೆಟ್ಟಿಯವರನ್ನ ಸಂಘದ ವತಿಯಿಂದ ಗೌರವಿಸಲಾಯಿತು. 40 ವರ್ಷಗಳ ಮೊದಲು ಪುಣೆಯಲ್ಲಿ ಸ್ಥಾಪನೆಗೊಂಡ ಬಂಟರ ಸಂಘ ಇಂದು ಪ್ರಗತಿ ಪಥದಲ್ಲಿ ಸಾಗುವುದನ್ನು ನಾವು ಕಾಣಬಹುದಾಗಿದೆ. ಸಾಮಾಜಿಕ, ಸಾಂಸ್ಕೃತಿಕ, ಧಾರ್ಮಿಕ, ಶೈಕ್ಷಣಿಕ ಕಾರ್ಯಕ್ರಮಗಳ ಮೂಲಕ ಇಂದು ಅಭಿವೃದ್ಧಿ ಹೊಂದುತ್ತಿರುವುದನ್ನು ಕಾಣಬಹುದಾಗಿದೆ. ಪುಣೆಯಲ್ಲಿ ನಿರ್ಮಾಣಗೊಳ್ಳುವ ಭವ್ಯ ಭವನದಲ್ಲಿ 1200 ಆಸನಗಳು, ಪ್ರತಿ 200 ಆಸನಗಳಿಗೆ 2 ಕಿರು ಸಭಾಗೃಹ, 8 ಸುಸಜ್ಜಿತ ಸೌಕರ್ಯಗಳನ್ನೊಳಗೊಂಡ ಕೋಣೆಗಳು, 200 ಚದರ ಅಡಿ ವಿಸ್ತೀರ್ಣವುಳ್ಳ ತುಳುನಾಡಿನ ಸಂಸ್ಕೃತಿಯನ್ನ ಸಾರುವ ಮನಮೋಹಕ ಚಾವಡಿ, ಡೈನಿಂಗ್ ಹಾಲ್, ಗುರು ನಿತ್ಯಾನಂದ ಸ್ವಾಮಿಗಳ ಭವ್ಯ ಮೂರ್ತಿ, ಶ್ರೀ ಕ್ಷೇತ್ರ ಕಟೀಲಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಮಂಟಪ, ಮಹಾಗಣಪತಿ ದೇವರ ಮಂಟಪ, ಛತ್ರಪತಿ ಶಿವಾಜಿ ಮಹಾರಾಜರ ಪ್ರತಿಮೆಗಳನ್ನೊಳಗೊಂಡು ಸುಮಾರು 20 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ನಿರ್ಮಾಣಗೊಳ್ಳುತ್ತಿದೆ. ಈ ಎಲ್ಲ ಭವನದ ನಿರ್ಮಾಣ ಸಂಘದ ಅಧ್ಯಕ್ಷ ಸಂತೋಷ್ ಶೆಟ್ಟಿಯವರ ನೇತೃತ್ವದಲ್ಲಿ ಅಚ್ಚುಕಟ್ಟಾಗಿ ನಿರ್ಮಾಣಗೊಂಡಿದೆ. ವಿದ್ಯಾರ್ಥಿ ಜೀವನದಲ್ಲೇ ನಾಯಕತ್ವದ ಗುಣವನ್ನು ಮೈಗೂಡಿಸಿಕೊಂಡ ಸಂಘದ ಅಧ್ಯಕ್ಷ ಸಂತೋಷ್ ಶೆಟ್ಟಿಯವರ ಈ ಉನ್ನತ ಯೋಜನೆ ನಿಜಕ್ಕೂ ಪ್ರಶಂಸನಾರ್ಹ. ಈ ಸುಂದರ ಸಮಾರಂಭದಲ್ಲಿ ಅತಿಥಿಗಳಾಗಿ ಸಂಗೀತಾ ಶೆಟ್ಟಿ, ಗೌರವಾಧ್ಯಕ್ಷರಾದ ಓಣಿ ಮಜಲು ಜಗನ್ನಾಥ ಶೆಟ್ಟಿ, ಪ್ರಧಾನ ಕಾರ್ಯದರ್ಶಿ ಅಜಿತ್ ಹೆಗ್ಡೆ, ಗೌರವ ಕೋಶಾಧಿಕಾರಿ ಎರ್ಮಾಳ್ ಚಂದ್ರಹಾಸ ಶೆಟ್ಟಿ, ಉಪಾಧ್ಯಕ್ಷರಾದ ರಾಮಕೃಷ್ಣ ಶೆಟ್ಟಿ ಹಾಗೂ ಮಾಧವ ಶೆಟ್ಟಿ, ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಪುತ್ತೂರು ಪ್ರವೀಣ್ ಶೆಟ್ಟಿ, ಮಹಿಳಾ ವಿಭಾಗದ ಸಂಧ್ಯಾ ಶೆಟ್ಟಿ, ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ರೌನಕ್ ಶೆಟ್ಟಿ, ಉತ್ತರ ಪ್ರಾದೇಶಿಕ ಸಮಿತಿಯ ಕಾರ್ಯಾಧ್ಯಕ್ಷರಾದ ಕಳತ್ತೂರು ದಿನೇಶ್ ಶೆಟ್ಟಿ, ದಕ್ಷಿಣ ಪ್ರಾದೇಶಿಕ ಸಮಿತಿ ಕಾರ್ಯಾಧ್ಯಕ್ಷ ವಸಂತ್ ಶೆಟ್ಟಿ ಉಪಸ್ಥಿತರಿದ್ದರು. ಈ ಸುಂದರ ಸಮಾರಂಭಕ್ಕೆ ಆಗಮಿಸಿದ ಅತಿಥಿ ಗಣ್ಯರನ್ನ ಸಂಘದ ಅಧ್ಯಕ್ಷರಾದ ಸಂತೋಷ್ ಶೆಟ್ಟಿ ವೀಳ್ಯದೆಲೆ, ಅಡಿಕೆ ನೀಡಿ ಸ್ವಾಗತಿಸಿ ಸಂಸ್ಥೆಯ ವತಿಯಿಂದ ಗೌರವಿಸಲಾಯಿತು. ಒಂದು ಸುಂದರ ಸಭಾಭವನ ನಿರ್ಮಾಣಕ್ಕೆ ಶ್ರೀ ಜಗನ್ನಾಥ ಶೆಟ್ಟಿಯವರ ಕೊಡುಗೆ ಅಪಾರ. ಪುಣೆಯ ಬಂಟರ ಸಂಘದ ಅಧ್ಯಕ್ಷರಾದ ಸಂತೋಷ್ ಶೆಟ್ಟಿಯವರ ಮಾರ್ಗದರ್ಶನದಲ್ಲಿ ಉನ್ನತ ಅಭಿವೃದ್ಧಿ ಹೊಂದಲಿ ಎನ್ನುವುದೇ ನಮ್ಮ ಟಿವಿಯ ಆಶಯ. ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ, ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ, ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳ ಮೈಯ ಬಳಸಿ ಜುಮ್ಮೆನ್ನಲು, ಕರಿಮುಗಿಲ ಬಾನಿನಲ್ಲಿ
ಮಿಂಚರಳಲು ತಾರೆಗಳ ಮೈಯ ಬಳಸಿ ಚುಮ್ಮೆನ್ನಲು ನವಭಾವ ತುಂಬಿ ತುಂಬಿ ಮನ ಹಾಡಲು ನವಭಾವ ತುಂಬಿ ತುಂಬಿ ಮನ ಹಾಡಲು ತೆರೆದಂತಿದೆ ಭಾಗ್ಯದ ಬಾಗಿಲು ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಕೇಳಲವೋ ಖಳ ಕಂಸ ಕೇಳಲವೋ ಖಳ ಕಂಸ ಅನುಜಯ ಮೇಲೆ ಮೋಘವ ತೋರ್ಪ ನಿನಗೆ ಲೋಲಲೋಚನೆಯ ಉದರದೊಳು ಏಳನೆಯ ಗರ್ಭದಲ್ಲಿ ಶ್ರೀಲಲಾಭನು ಜನಿಸಿ ನಿನ್ನನ್ನು ಸೀಳುವನು ಶ್ರೀಲಲಾಭನು ಜನಿಸಿ ನಿನ್ನನ್ನು ಸೀಳುವನು ಸಕಲ ವಿಘ್ನ ನಿವಾರಕನೇ ನಿನ್ನನ್ನು ಸ್ತುತಿಸಿ ನಾ ಮುನ್ನಡೆವೆ ಸಕಲ ವಿಘ್ನ ನಿವಾರಕನೇ ನಿನ್ನನ್ನು ಸ್ತುತಿಸಿ ನಾ ಮುನ್ನಡೆವೆ ಬಾರಯ್ಯ ಗಣಪ ಮೊದಲೊಂದಿಪೆ ಶರಣು ಶರಣಯ್ಯ ಗಣನಾಯಕ ನಿನ್ನಂತ ವಿದ್ಯೆ ಬುದ್ಧಿ ಯಾರಿಗುಂಟ
ನಿನ್ನನ್ನು ಬೇಡಿದರೆ ನಮಗುಂಟು. ನಿನ್ನಂತ ವಿದ್ಯೆ ಬುದ್ಧಿ ಯಾರಿಗುಂಟು? ನಿನ್ನನ್ನು ಬೇಡಿದರೆ ನಮಗುಂಟು. ಭಕ್ತಿಯ ತೋರಿ ಮೆರೆದವನೇ ಬಾರಯ್ಯ ಗಣಪ ಮೊದಲೊಂದಿಪೇ. ಕೀರ್ತಿದ ವಂಶಗೂ ಜಯ ಜಯ ಜಯತು ತುಳುನಾಡುದ ಅಪ್ಪೆ ಸಿರಿದೇವಿಗೂ. ಜಯ ಜಯ ಜಯತು ಬಂಟೆರೇನ ಕೀರ್ತಿದ ವಂಶಗೂ. ನಮ ಬಂಟೆರೆ ನಮ ಧೀರೆರೆ ನಮ ಬಂಟೆರೆ ನಮ ಶೂರೆರೆ. ಜಯ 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 ತುಳುನಾಡುಗು ಜಯ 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 ತುಳು ಅಪ್ಪೆಗು. Happy birthday to you. Happy birthday Sadanandanna. Happy birthday to you. ನಿಗುಲು ಮಾತ್ರಲ್ಲ ಎನ್ನ ಯಾನನಾಗ ಎನ್ನ ಬುಡಿಲಿಗಂತ ಆರೋಗ್ಯ ಜಿಂದ ಯಾನುದೇನು ನಿಜವಾದಂಡ ಪೂನೋಡು ಸೆಲೆಬ್ರೇಷನ್ ಮಲ್ತೊಂದು ತೋಡು ಎನ್ನ ಬಂಧುಲು ಎನ್ನ ಹಿತೈಷುಲು ಹೆಚ್ಚಿಗೆ ಮೊಂಬೇಡಲ ಪೂನೋಡುಲ್ಲೇರು. ಬರ್ಪಿ ವರ್ಷ ಎಂಕಲ್ನ 5ನೇ ವರ್ಷದ ಎಂಕಲ್ನ ಏಪ್ರಿಲ್ 17 ಮಗುಂಡು ಅವೇನು ಈಗಲೇ ಮಾತಾಡಿನ ಬಂಧು ಬಾಂಧವರೇನು ಯಾನು ನಿಗಲಿನ ಆಮಂತ್ರಣ ಕೊರದು ಈಗಲೇ ನಾನು ಸತ್ಕಾರ ಮಲ್ಪುವೆ. ಒಂದು 5 ವರ್ಷ ನಮ್ಗೆಲ್ಲ ಸೇವೆ ಮಲ್ಪನೆಗೆ ಬಾಕಿ ದೇವರಿಗೆ ಕೊರದುತ್ತೇರು. ಪ್ರಾಮಾಣಿಕವಾದ ನಗ ಕಾಯ ವಾಚ ಮನಸ್ಸಾದ ತ್ರಿಕರಣಪೂರ್ವಕವಾದ ಯಾನಿಗೆಲ್ಲ ಸಾಧ್ಯತೆ ಸೇವೆ ಮಲ್ದೆ ಅಂಚನೆ ಈ ಭವನದ ಕೊಡುಗೆಗಳ ಸಾಧ್ಯತೆ ಸಹಕಾರ ಕೊರದು ಏನು ನಿರ್ಮಾಣಗೂ ಪ್ರಯತ್ನ ಮಾಡಿದೆ. ಜನವರಿ 8ನೇ ತಾರೀಕು ದಾನಿ ನಮ್ಮ ಕ್ರೀಡಾ ಪ್ರೇಮಿಗಳಿಗೆ ಒಂದು ಉತ್ಸಾಹದ ಒಂದು ಸಂತೋಷದ ದಿನ ಆದಿತ್ತು. ದಯಪಂಡ ಆ ದಿನ ನಮ್ಮ ವಾರ್ಷಿಕ ಕ್ರೀಡೋತ್ಸವ ಗರ್ವಾರೆ ಕಾಲೇಜಿದ ಮೈದಾನದ ನಮ್ಮ ಅಧ್ಯಕ್ಷರಾಯಿನ ಸಂತೋಷ್ ಶೆಟ್ಟರು ದೀಪ ಬೆಳಗಿಸಾದು ಉದ್ಘಾಟನೆ ಮಲ್ಚಿತ್ತಿನ ಕಾರ್ಯಕ್ರಮ ಸುಮಾರು 500 ಜನರು ಭಾಗವಹಿಸಾದಿದ್ದೇರು. ಜೋಕುಲು ಜವನಿಯರು ಕ್ರೀಡಾ ಸ್ಫೂರ್ತಿ ಉತ್ಸಾಹೋಡು ನಡೆತಿನ ಈ ಕಾರ್ಯಕ್ರಮದ ಸಮಾರಂಭವನ್ನು ಪಿಂಪರಿ ಚಿಂಚೋಡು ಹೋಟೆಲ್ಸ್ ಆ್ಯಂಡ್ ರೆಸ್ಟೋರೆಂಟ್ ಓನರ್ಸ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಅಂಜನೆ ಪಿಂಪರಿ ಚಿಂಚೋಡು ಬಂಡ್ ಸಂಘದ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀಯುತ ಪದ್ಮನಾಭ್ ಶೆಟ್ಟರು ನೆತ್ತು ಬಿನ್ನರಾದ ಬತ್ತಿದ್ದೇರಿ. ಕ್ರೀಡಾ ಕಾರ್ಯಕ್ರಮ ಯಶಸ್ವಿಯಾದ ನೆರವೇರಿಯರ ಸಹಾಯ ಮಲ್ತಿ ನಕಲಿಗೆ ಅಂಚನೆ ಕ್ರೀಡಾ ಸಂಚಾಲಕರಾಯಿನ ವಿವೇಕ್ ಶೆಟ್ಟರಿಗೆ ಮುಗ್ಲಿಗೆ ಈ ಸಂದರ್ಭಡು ಅಭಿನಂದನೆ ಸಲ್ಲಿಸೊಂದಿಲ್ಲ. ಮಾತೃ ಸಂಘ ಬೊಕ್ಕ ಮಹಿಳಾ ವಿಭಾಗದ ಜಂಟಿಯಾದ ನವರಾತ್ರಿದ ಸಂದರ್ಭಡು ದಸರಾ ಸೆಲೆಬ್ರೇಷನ್ ಅಕ್ಟೋಬರ್ 1ನೇ ತಾರೀಕು ದಾನಿ ಚಾಂದಿನಿ ಚೌಕ್ ಬಂಜಾರಾ ಹಿಲ್ ರೆಸಾರ್ಟ್ ಆಯೋಜನೆ ಮಲ್ತಿತ್ತು. ರಿಲಯಬಲ್ ಗ್ರೂಪ್ದ CMD ಸದಾನಂದ್ ಶೆಟ್ಟಿ ಬೊಕ್ಕ ಧಾರಾವಿ ಹೋಟೆಲ್ಸ್ ಉದ್ಯಮಿ ಭಾಸ್ಕರ್ ಶೆಟ್ಟಿ ಮಕ್ಕಳು ಬಿನ್ನರಾದ ಬತ್ತದ ಈ ಕಾರ್ಯಕ್ರಮ ಭಾರಿ ಗೌಜಿನ ನಡಪಾದ ಕೊಡ್ತೀರಿ. ಸುಮಾರು 300 ಜನರ ಸೇರಿನಂಚಿನ ಕಾರ್ಯಕ್ರಮ ವಿವಿಧ ರೀತಿಯ ಸ್ಪರ್ಧೆಗಳ ಆಯೋಜನೆ ಮಲ್ತದಿತ್ತ. ನಮ್ಮ ಸಂಘ ಪ್ರಾರಂಭ ಮಲ್ತಿನಂಚಿನ ವೆಬ್ಸೈಟ್ ಇಡಿ ನಮ್ಮ ಸಂಘದ ಸದಸ್ಯರನ್ನ ಪುದರ್ ವಿಳಾಸ ಫೋನ್ ನಂಬರ್ಸ್ ಪಡೆಯಲಿ. ಈ ವರ್ಷ ಸುಮಾರು 500 ಹೊಸ ಸದಸ್ಯರನ್ನು ಸೇರ್ಪಡೆ ಮಲ್ತದ್ದು ಈ ವೆಬ್ಸೈಟಿಗೆ ಸೇರದ. ಒಟ್ಟಾರೆ 2,000 ಸದಸ್ಯರು ನೆಟ್ಟು ಉಲ್ಲೇರು ಪಣ್ಯರ ಖುಷಿ ಹೊಂದುಂಡು. ನೆತ್ತ ಕಾರ್ಯಾಧ್ಯಕ್ಷರಾಯಿನ ಪ್ರಶಾಂತ್ ಶೆಟ್ಟರಿಗೆಲ್ಲ ಅಭಿನಂದನೆ ಸಂಧಾವಿಸೊಂದಿಲ್ಲ. ಶ್ರೀಯುತ ಗಣೇಶ್ ಶೆಟ್ಟರ ಮುಂದಾಳುತನೊಟ್ಟು ನಮ್ಮ ಸಂಘದ ಚಾರಿಟಿ ಕಮಿಷನ್ ವ್ಯಾವಹಾರಿಕವಾಯಿನ ಕೆಲಸ ಕಾರ್ಯಗಳು ವಕೀಲರನ್ನ ಸಂಜಯ್ ಕೋಲೆನ ಸಹಯೋಗಗಳು ಕ್ರಿಯಾಶೀಲವಾದ ನಡೆತೊಂದುಂಡು. ನಮ್ಮ ಸಂಘದ ಆಸ್ತಿ ಕಾತರಾಜಿದ ಭೂಮಿ ಬೊಕ್ಕ ಶಾಂತಿಗುಂಜಿದ ನಮ್ಮ ಆಫೀಸ್ ಈ 2 ಜಾಗಲದ ಸೇಲ್ ಆದ ಕಾನೂನು ಪ್ರಕಾರವಾದ ಪೂರ ಕೆಲಸ ಮುಗಿದುಂಡು. ಈ ಸಂದರ್ಭಡು ಯಾನು ಮುಖ್ಯವಾದ ನಮ್ಮ ಮಹಿಳಾ ವಿಭಾಗ ಅಕಲ್ನ ಕಾರ್ಯವೈಖರಿ ಪ್ರಶಸ್ತಿ ಮಲ್ತಂದುಲ್ಲ. ಕಾರ್ಯಾಧ್ಯಕ್ಷರಾಯಣ ಸಂಧ್ಯಾ ಶೆಟ್ಟಿ ಬೊಕ್ಕ ಪೂರ ಮಹಿಳಾ ವಿಭಾಗದ ನಮ್ಮ ಪ್ರತಿಯೊಂದು ಕೆಲಸ ಕಾರ್ಯಗಳ ಸಲಹೆ ಸಹಾಯ ಕೊರದು ಸಹಭಾಗಿಯಾಗುತ್ತೇವೆ. ಅಕಲೆಗಳ ಹೃತ್ಪೂರ್ವಕವಾದ ಅಭಿನಂದನೆಗಳು. ಇತ್ತ ನಮ್ಮ ಪ್ರಾದೇಶಿಕ ಸಮಿತಿಯ ಕಾರ್ಯವೈಖರಿ ನಿಖಲ ಎದುರು ದಿವೊಂದುಲ್ಲ. ಉತ್ತರ ಪಶ್ಚಿಮ ವಲಯ ಪ್ರಾದೇಶಿಕ ಸಮಿತಿಯ ಅಧ್ಯಕ್ಷರಾಯಿನ ದಿನೇಶ್ ಶೆಟ್ಟಿ ಬೊಕ್ಕ ಮಹಿಳಾ ಅಧ್ಯಕ್ಷರಾಯಿನ ಚಂಪಾ ಸುರೇಂದ್ರ ಶೆಟ್ಟಿ ಮುಕುಲ್ನ ನೇತೃತ್ವಡು ಮಾನವೀಯ ಗೋಕುಲ್ ಪನ್ಪಿನ ಏಡ್ ಪೀಡಿತ ಜೋಕುಲಿನ ಸಂಸ್ಥೆಗೆ ಭೇಟಿ ಕೊಡ್ದು ಅಖಿಲೇಗೆ ಬೋಡಾಪಿನ ಮೆಡಿಕಲ್ ಕಿಟ್ ಬೊಕ್ಕ ತಿಂಡಿ ಸೆನಸ್ ಕೊಡ್ತೇವೆ. ಸುಮಾರು 50,000 ರೂಪಾಯಿ ದಾತು ಮಾತೃ ಸಂಘದ ಶಿಕ್ಷಣದ ನೆರವು ದೇಣಿಗೆ ಕೊಡ್ತೇವೆ. 17 ಅಕ್ಟೋಬರ್ಗೆ ರಕ್ತದಾನ ಶಿಬಿರ ಆಯೋಜನೆ ಮಲ್ತದ್ದು ಸುಮಾರು 200 ಜನಕ್ಕೆ ನೆತ್ತ ಲಾಭವನ್ನು ಪಡೆಯೊಂದೇರು.
ಕಾಮಿಯಾನಿ ಪ್ರಶಿಕ್ಷಣ್ ಗೋಕುಲ್ನಗರದ ಅಂಗವೈಕಲ್ಯ ಜೋಕುಲಿನ ಕ್ರಿಕೆಟ್ ಟೂರ್ನಮೆಂಟ್ಗೆ ಇಡೀ ದಿನದ ಚಹಾ ತಿಂಡಿ ಬೊಕ್ಕ ವನಸದ ಏರ್ಪಾಡು ಮಲ್ತಿದ್ದೇವೆ. ಮಹಿಳಾ ವಿಭಾಗದ ಕುಲ್ಲ ವರಮಹಾಲಕ್ಷ್ಮಿ ವ್ರತದ ದಿನತಾನಿ ಹಳದಿ ಕುಂಕುಮ ಕಾರ್ಯಕ್ರಮವನ್ನು ಆರ್ಕೆಸ್ಟ್ರಾದ ಒಟ್ಟಿಗೂ ವಿಜೃಂಭಣೆ ಮಲ್ತಿದ್ದೇವೆ. ಮಕರ ಸಂಕ್ರಾಂತಿ ದಿನತಾನಿ ಅನಾಥ ಜೋಕುಲಿಗೂ ಹಾಸ್ಟೆಲ್ಗೆ ಭೇಟಿ ಕೊರೆದು ಅಕ್ಲಿಗೆ ಬೋಡಾಪಿನ ದಿನನಿತ್ಯದ ಸಾಮಾನುಗಳನ್ನು ಕೊರೆದು ತಿಂಡಿ ತಿನಿಸಲು ಕೊರೆದು ಹಾರೈಸಿದ ಬೈದೇರು. ಚಂದ ಉಪಾಧ್ಯಕ್ಷರಾದಿದ್ದೇವೆ. ಟೆಲಿಫೋನ್ ಅಡ್ವೈಸರ್ ಕಮಿಟಿ ಪುಣೆ ಸ್ಟೀಲ್ ಕನ್ಸ್ಯೂಮರ್ ಕೌನ್ಸಿಲ್ ಮಿನಿಸ್ಟ್ರಿ ಆಫ್ ಸ್ಟೀಲ್ ಗೌರ್ಮೆಂಟ್ ಆಫ್ ಇಂಡಿಯಾದ ಸದಸ್ಯರಾದ ಶ್ರೀ ಚಾಲುಕ್ಯ ಎಜುಕೇಷನ್ ಸೊಸೈಟಿದ ಆಡಳಿತ ಮಂಡಲದ ಸದಸ್ಯರಾದಿದ್ದೇವೆ. ಜಯಣ್ಣನ ಬಗ್ಗೆ ನನ್ನಾತ ಪನರು ಪಂಡ 6 ಮಾತೆರ್ನಲ್ಲ ಪಾಲ್ದ ಆಪದ್ಬಾಂಧಿ ಆದಿತ್ತೀರು. ಏರಿಗೆ ಏಪ ಒಬ್ಬೆ ತಾಪತ್ರಯಾಂಡಲ ಸುರೂಪನೆ ನೆನಪ ಹೊಂದಿತೀನಿ ಜಯಣ್ಣೆ. ನಮ್ಮ ಬಂಟರ ಸಂಘದ ಕ್ರಿಯಾಶೀಲ ಸದಸ್ಯ ಆಯ್ತಿನ ಜಯಣ್ಣೆ ನಮ್ಮ ಬಂಟರ ಭವನದ ನಿರ್ಮಾಣ ಕಾರ್ಯವು ಕೊಟ್ಟಿನ ಕೊಡುಗೆ ಅಪಾರ. ಮಹಾದಾನಿಯಾನ ಮೇರು ಬಂಟರ ಭವನಡು ಮಲ್ಯ ದೇಣಿಗೆ ಕೊರೆದು ದೇಣಿಗೆ ಒಟ್ಟು ಮಲ್ಪೆಲ್ಲ ಸಹಾಯ ಮಲ್ದಿರಿ. ನಮ್ಮ ಬಂಟರ ಭವನದ ನಿರ್ಮಾಣದ ಕೆಲಸೋಡು ಒವ್ವೇ ಕಾನೂನು ಅಡಚಣೆ ಅನ್ನಲ್ಲ ಐಕಿ ಆಯ್ನಾದ ಬೇಗ 6 ಪರಿಹಾರ ಮಂತ್ರಿ ಕೊರೊಂದಿತ್ತೇರಿ. ಇಂಚೆಂತಿನ ಸಮಾಜ ಸೇವೆಗೆ ಜಯಣ್ಣೆ ಧರ್ಮಪತ್ನಿ ಗೀತಕ್ಕ ಬೊಕ್ಕ ರೋನಕ್ ಹಿತೇಶ್ ಅಥರ್ವ ಪಂಪಿನ ಮೂಜಿ ಆನುಜೋಕುಲೊಟ್ಟಿಗೆ ಸುಖ ಸಂಸಾರ ನಡ್ಪ ಹೊಂದಿತ್ತೇರಿ. ಮಲ್ಲಮ್ಮಗೆ ರೋನಕ್ ನಮ್ಮ ಪುಣೆ ಬಂಟರ ಸಂಘದ ಯುವ ವಿಭಾಗದ ಅಧ್ಯಕ್ಷರಾದ ಉಳ್ಳೇರು ಪನಿಯರ ಖುಷಿಯ ಒಂದುಂಡು. ಮಾತೆರೆಗ್ಲ ಆಪದ್ಬಾಂಧ ಆದಿತ್ಯನ ಜಯಣ್ಣನ ಸಂಸಾರಗೂ ದೇವರು ಆಯುರಾರೋಗ್ಯ ಕೊಡ್ದು ಆರ್ನ ಜೋಕುಲ್ನ ಭವಿಷ್ಯ ಉಜ್ಜಲ ಆಡೆಂದು ಆರೈಕೆ ಮಲ್ತಂದು ಜಯಣ್ಣನ ಆತ್ಮವು ಶಾಂತಿ ತಿಕ್ಕಡೆ ಬಂದು ಎನ್ನೊಂದು ಎನ್ನ ರಡ್ಡೆ ಪಾತ್ರ ಮುಗಿಯುತ್ತವೆ. ಜೈ ಹಿಂದ್, ಜೈ ಬನ್ಸ್. ಜಗತ್ತದ ಸೃಷ್ಟಿದ ಅಪ್ಪೆನಗೆ ಅಡ್ಡಬೂರೊಂದು ಕರ್ಮಭೂಮಿ ಬೊಕ್ಕ ಜನ್ಮಭೂಮಿದ ಸಮಸ್ತ ದೇವದೇವರ ನೆಗಲೇನು ಈ ಪೊರ್ತುಡು ನೆನೆತೊಂದು ಏನಿ ಕಾಲಡು ನಡತೊಂದು ಬೈದಿನೆಂಚಿನ ಈ ಕಜ್ಜಾಯದ ಈ ಜಾತ್ರೆದ ಈ ಕೂಡು ಕಟ್ಲೆದ ಗೋಧೋಲಿ ಲಗ್ನದ ಬಯ್ಯದ ಶುಭ ಮುಹೂರ್ತದ ಈ ಕಾರ್ಯಕ್ರಮಕ್ಕೂ ಎಂಕಲ್ನ ಲೆಪ್ಪನು ಓಕೊಂದು ಆರ್ನ ಅವೇತೋ ಕೆಲಸವನ್ನು ಬರಿಕದಿ ಒಂದು ಪೂನದ ಪುಣ್ಯಭೂಮಿಗೆ ಬೈದಿನ ಉಡುಪಿದ ಸರಳ ಸಜ್ಜನೆ ಆಪತ್ ಬಾಂಧವೇ ಉದ್ಯಮಿ ಒಂಜಿ ನ್ಯಾಯದ ಮಂಚ ಒಡುಕುಲೊಂದು ಓಲು ಅನ್ಯಾಯ ಆಪಣುಂದಾಂಡ ಅವಳು ನ್ಯಾಯ ಕೋರ್ಪಿನಾರು ಮಣಿಪಾಲ ಸಮೂಹದ ಅತ್ಯಂತ ನಿಕಟ ವ್ಯಕ್ತಿ ಕಠಿಣ ಪರಿಶ್ರಮಡು ಇನಿ ಬಾನೆತ್ತರಗು ಏರ್ದಿನ ಎನ್ನ ಆತ್ಮೀಯರಾಯನ ಪುರುಷೋತ್ತಮ ಶೆಟ್ರೇನು ಪೂನಾ ಬಂಟರ ಪಂಗದ ಪರವಾದ ಯಾನ್ ಉಡಲು ಜಿಂಜದು ಎದ್ಕೊಂದುಲ್ಲೆ ಸತ್ಯಪ್ರಕಾಶ್ ಶೆಟ್ರು ಅಂಚನೆ ಯಾರನ್ನ ಧರ್ಮಪತ್ನಿ ಸಂಗೀತಕ್ಕೆ ಅರೇನು ಯಾನ್ ಪೂನಾ ಬಣ್ ಸಂಘದ ಪರವಾದ ಮೋಕೆಡೆ ಎತ್ಕೊಂದುಲ್ಲೆ ಕುಡೊಂಜಿ ಯುವಕೇಂದ್ರ ಪನುಲಿ ಸಮಾಜ ಸೇವೆಗೆ ಭಿವಂಡಿ ಶಾಜಾಪುರದ ನಗರದ BJPದ ಇನಿತ ಮುಖ್ಯ ಮಾಜಿ ಸ್ಟ್ಯಾಂಡಿಂಗ್ ಕಮಿಟಿದ ಚೇರ್ಮನ್ ಪೋಯಿನ ಇಲೆಕ್ಷನ್ ಒಂಜಿ 3,000 ಓಟುಡು MLA ಇಲೆಕ್ಷನ್ ಆರು ಸೋತುದರಂದಾಂಡಲ ಬರ್ಪಿನ ಇಲೆಕ್ಷನ್ ಆರು ನಮ್ಮ ಬಂಟರ್ನ ಒಂಜಿ ಬಂಟರ್ನ ಒರಿ MLA ಆಪೇರಂದು ಬನ್ಪಿನ ಆಶಾಭಾವನಡು
ಭಿವಂಡಿದ ನಗರ ಸೇವಕರಾಯನಂಚಿನ ಸಂತೋಷಣ್ಣನು ಯಾನು ಈ ಪೊರ್ತುಡು ಬಂಟ ಸಂಘದ ಪುರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಈ ಬಂಟ ಸಮಾಜದ ಯಾನು ಪ್ರತಿ ಸರಿ ಪನ್ಪಿಲೆಕ್ಕನೆ ಭೀಷ್ಮಾಚಾರ್ಯರೆಂದು ಪನ್ಲೆ ದೇವೇರೆಂದು ಪನ್ಲೆ ಜಗತ್ತದ ಬಂಟವರ ಭವನಡು ಅತ್ಯಧಿಕವಾಯಿನಂಚಿನ ಮೊತ್ತನು ಕೊಡ್ದು ಇನಿಯಾರನ್ನ ಆರೋಗ್ಯ ಎಡ್ಡೆಪ್ಪುಣು ಅಂಡ ಆ ಬಂಟರ ಭವನದ ಉದ್ಘಾಟನೆ ಬಹುಶಃ ತೂವರ ದೇವೇರು ಕೊರ್ತಿನ ಮಹಾಮಲ್ಲ ಪ್ರಸಾದ ಬಂದು ಪನ್ಪಿಲೆಕ್ಕ ನಮ್ಮ ಮಾತ ಮೋಕ್ಯದ ಮಾಮ ಜಗನ್ನಾಥ್ ಶೆಟ್ಟರನ್ನು ಯಾನು ಎತ್ಕೊಂದುಲ್ಲ. ವೇದಿಕೆಡು ವಿರಾಜಮಾಯನಂಚಿನ ಮಹಿಳಾ ವಿಭಾಗದ ಅಧ್ಯಕ್ಷರೇ, ಕಾರ್ಯವಂತರೇ, ಸೆಕ್ರೆಟರಿ ಅಂಚನೆ ಮಾತ ಪದಾಧಿಕಾರಿಗಳೇ, ಐತೊಟ್ಟುಗು ಇನ್ನಿತ ಈ ಪೊರ್ಲುದ ಲೇಸಗೆ ಬೈದಿನಂಚಿನ ಕನ್ನಡ ಸಂಘದ ಅಧ್ಯಕ್ಷರು, ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು, ಮಾರಿಮಲ್ಲ ಒಂಜಿ ಎಂಬೌಂಟನ್ನು ಕೊಡ್ತಿನ ದಯನಿ, ಐತೊಟ್ಟುಗು ಎನ್ನೊಟ್ಟುಗು ಬೊಂಬೈದ ನಗರಗೂ ಲವಲವಿಕೆಡು ಆ ಡೊನೇಷನ್ ಕಲೆಕ್ಷನ್ ಮಲ್ಪನ ಪೊರ್ತುಡು ಕೆಲವಾರು ಉದ್ಯಮಗಳಿಗೆ ಫೋನ್ ಮಲ್ತದು ಅಕಲ್ಡ 10 ಲಕ್ಷ 5 ಲಕ್ಷನ ಪಣದು ಆರಾಧೆ ಪಣದು ಗೆತ್ತು ಕೊಡ್ತೀನಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ಇನಿ ಮೂಲುಲ್ಲೆರ್ಡ ಆರು ಕುಶಲೆಗ್ಡೇರು ಅರೆ ನಾನು ಬಂಡ ಸಂಘದ ಪರವಾದ ಸ್ವಾಗತ ಮಲ್ತುಂದುಲ್ಲ. ಆಯ್ತಾ ಬರಿಟೆ ಇನಿ 75 ವರ್ಷ ಜಿಂಜಿನ ಎನ್ನ ಮಾಜಿ ಗುರುಕುಲು ಸರಳ ಸಜ್ಜನರು ಬಾರಿ ಮಲ್ಲ ಒಂಜಿ ಅಮೌಂಟನ್ನು ಕೊಡ್ದು ಈ ಭವನದ ನಿರ್ಮಾಣ ಅವಡೊಂದು ಪನ್ಪಿನ ದಿಶೆಟ್ ಕಾರ್ಯತತ್ಪರವಾಯಿನಂಚಿನ ಸದಾನಂದ ಶೆಟ್ಟರನ್ನ ಯಾನಿ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲ. ಕೊಡೋರಿ ಬಂಟರ ಸಂಗೋಡು ಯಾನು ಕಾರ್ಯದೀಪುಣು ಅಂಡ ಯುವಕರಿಗೆ ಉತ್ಸಾಹ ಕೊರ್ಪಿನಂಚಿನ ಬಾಲಕೃಷ್ಣ ಹೆಗ್ಡೇರು ಎಂಗುಲೇನ ಮಾತ ಆರ್ನ ಕಾಲಾವಧಿಡು ಆರು ಎಂಗಲೇನ ಕಾರ್ಯಕಾರಿ ಸಮಿತಿಗೆ ಸೇರಾದೇರು. ಬಹುಶಃ ಇನಿ ಯುವ ಒಂಜಿ ಸಮೂಹ ಈ ಬಂಟರ ಸಂಗೋಡು ದುಂಪೋಪುಣು ಅಂಡ ಬಾಲಕೃಷ್ಣ ಹೆಗ್ಡೇರ್ನ ಪಾತ್ರ ಭಾರಿ ಉಂಡು. ಯಾನರೇನು ಈ ಪೊರ್ತುಡು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ನೆಟ್ಟು ಯಾನಿನಿ ಪನ್ನಗ ಒಂಜಿ 2-3 ಜನ ಹೆಂಗೆ ನೀನೇ ಬರ್ಪೇರು ಒರಿ ವ್ಯಕ್ತಿತ್ತರು ಈ ಊರ್ದ ಲೀಡರ್ ಪೂನಾ ಪಂಡ ಗುಂಡುರಾಜ್ ಶೆಟ್ರ ಅಂದಕ್ಕೆ ಏನು ಅಂತೀರು ತನ್ನ ಕಡೆಕಾಲೊಡ್ಲ ದಂಟೆ ಪತ್ತೊಂದುಲ ಬಂಡ್ ಸಂಘದ ಹೂವೇ ಒಂಜಿ ಕಾರ್ಯಕ್ರಮಗೂ ಬೈದ್ಯನಂಚಿನ ಮಹಾನ್ ವ್ಯಕ್ತಿಯಿಂದ ಅಂಡ ಎನ್ನ ಜಿಂದಗಿಡೆ ಅನ್ನ ಜನ್ಮಡು ತೂತನಿಂದ ಅಂಡ ಗುಂಡುರಾಜ್ ಶೆಟ್ರು ಇನ್ನು ಆಪಿನಂಚಿನ ಭವನ ಆರ್ನ ಒಂಜಿ ದಿಟ್ಟ ನಿರ್ಧಾರದ ಪ್ರತೀಕ ದಾಯಕಂದ ಪಂಡ ಮನುಷ್ಯ ಲೀಡರ್ ಬೊಕ್ಕ ಫಲವರಡು ಪರಕುಂಡುಗೆ ಯಪ್ಪ ಲೀಡರ್ ಆಪೆ ಆಯಗೊಂತ ರಿಸ್ಕ್ಲುಂಡುಗೆ ದಾಯ ಪಂಡ ಗೆಂದಿಡ ತಾಟಿ ಬೊಟ್ಟುವೇರು ಸೋತೆಡ ನೆರ್ಪೇರು ಅಂಚಿತ್ತಿನ ಒಂಜಿ ಧೀಮಂತ ವ್ಯಕ್ತಿತ್ವ ಇನಿ ಭವನದ ಉದ್ಘಾಟನೆ ಇಜ್ಜಿನ ಪನ್ಪಿನ ಬೇಜಾರಂಡಲ ಸದೈವ ಆರ್ನ ಆಶೀರ್ವಾದ ನಮ್ಮ ಮಿತ್ತುಂಡು ಆರು ಇಜ್ಜರಿಂದಂಡಲ ಆರ್ನ ಕುಟುಂಬ ಆರ್ನ ನೆನಪುಗಾತ್ರ ಆ ಆಡಿಟೋರಿಯಮ್ಗೆ ಬಾರಮೆಲ್ಲ ದೆನಿಗೆ ಕೊಡ್ತೇರು ಆ ಕುಟುಂಬನ ಯಾನಿ ಪಡ್ತರು ಪ್ರಶಂಸೆ ಮಲ್ಪುವೆ ಯಾನ್ ಅರಣ್ಯ ಪಡ್ತು ನೆನಪಲ್ತುಂದಿಲ್ಲ ಕುಡೋರಿ ಕನಕದಾಸ್ ಶೆಟ್ರು ಬಹುಶಃ ಈ ಪೊರ್ತುಡಾರು ಮೂಲು ವಿರಾಜಮಾನವಾದಿತ್ತೋಡು ದೇವರನ್ನ ಇಚ್ಛದ ಎದುರುಡು ಮನುಷ್ಯನ ವಿಚ್ಚ ನಗನ್ಯ ಅಂದು ಪನ್ಪಿ ಲೆಕ್ಕನೆ ಆರು ಇಜ್ಜರಿಂದ ಅಂಡಲ ಅರಣ್ಯ ನೀ ಪೊರ್ತುಡು ನೆನಪಲ್ಪುವೆ ನೆನಪದ ಸಾಲಡು ಬನ್ನಗ ಇನಿ ದುಃಖವಾಡು ಪನೊಡಾಯನಂಚಿನ ವಿಷಯದ ಅದಂದು ಪಂಡ ಜಯ ನೇಮು ಶೆಟ್ರು ಬಂದುಲೆ ಜಯ ನೇಮು ಶೆಟ್ರು ಪನ್ಪಿನ ಒಂಜಿ ಆ ಪುದರ್ ಒಂಜಿ ಭಾರಿ ಮಲ್ಲ ಒಂಜಿ ಶಕ್ತಿ ಇತ್ತನು ಈ ಬಂಟರ ಸಂಗೋಡು ಯಾನ ಅಧ್ಯಕ್ಷ ಅನಗಾಡು
ಅತಿ ಬಂಟರ ಸಂಘದ ಅವೇ ರೀತಿಯದ ಒಂಜಿ ಕೆಲಸ ಕಾರ್ಯಲಾಡು ಅತ್ತು ಬೇತ ಅವೇ ಒಂಜಿ ರೀತಿಯದ ಜನಕಲ್ನ ಕಷ್ಟ ಕಾರ್ಪಣ್ಯಲಾಡು ಅತ್ತು ಈ ಸಮಾಜಡು ಅವೇತು IAS IPS ಆಫೀಸರ್ನಗಲ್ ನಡೆ ಪೋಪಿನ ಅಂಡ ರಾತ್ರಿ 2 ಗಂಟೆ ವಾಕಿಲಿಗಾಗಲ್ಲ ಬಡುದು ಡೈರೆಕ್ಟ್ ಉಲಾಯ ಪೋಪಿನಿಂದ ಅಂಡ ಅತ್ತು ಏರೇ ಒಂಜಿ ಜನತ ಹೂವೇ ಒಂಜಿ ಬೇಲೆ ಎತ್ತನಿಂದ ಅಂಡ ನಿರ್ಮಲವಾಯನ ಮನಸ್ಸಡು ಆರಂತ ಎದುರು ಗಟ್ಟಿ ಪಾತ್ರರು ಅಂಡ ನಿರ್ಮಲವಾಯನ ಮನಸ್ಸದ ಒಂಜಿ ವ್ಯಕ್ತಿ ಜಯನ್ನೆತ್ತರು ಎಂಕ್ ಈ ಭವನದ ನಿರ್ಮಾಣದ ಪ್ರತಿ ಅಂತೊಡು ಓಲ್ಲ ಕಷ್ಟ ಹತ್ತಂಡ ಓಲ್ಲ ಈನತ್ತನ್ನ ನನ್ನಲ ಜಯಶೆಟ್ಟನ ನಿಜವಾದ ಎಂಕ್ ಬಾರಿಗಲ್ಲ ಉಪಕಾರ ಹತ್ತನ್ನು ಬಂದುಲೆ ಇಂಚಿತ್ತಿನ ಪೊರ್ತುಡು ಏಕಮೇವವಾದ ಯಾನಿಗೆ ತುನ್ನೆಂಚಿನ ಈ ನಿರ್ಧಾರ ಇನಿ ಆರು ಇಜ್ಜರಿಂದ ಅಂಡಲ ನಿಗಲ ಮಾತ ಅನುಮತಿಡು ಎನ್ನ ಮಾತ ಸದಸ್ಯರನ್ನ ಅನುಮತಿಡು ಆರ್ನ ಧರ್ಮಪತ್ನಿನ ಅರೇನು ಇನಿ ನೆನತಿನಂಚಿನ ಕೆಲಸನ್ನು ಗುಂಡ್ರಾಜ್ ಶೆಟ್ರಿನ ಆ ಬೆಸ್ಟ್ ಸೋಷಲ್ ವರ್ಕರ್ನ ಕೊರ್ದು ನಮ್ಮ ಕೃತಾರ್ಥಾಯ ಈ ಪೊರ್ತುಡು ಯಾನು ಜಯಣ್ಣನ ನಿಜವಾದಲ ನೆನಪೊಲ್ತಂದುಲ್ಲೆ ಐದು ಪಕ್ಕ ಬಿಂಜರ್ನ ಕಲ್ಲ ರಾಶಿಡು ಬಂಟ್ ಸಂಘ ಪಿಂಪ್ರಿ ಚಿಂಚವಾಡದ ಮಾಜಿ ಅಧ್ಯಕ್ಷರನ್ನ ಕುಲ್ಲ ಇತ್ತ ಪ್ರಸ್ತುತ ಅಧ್ಯಕ್ಷರಾಯನ ಮಹೇಶ್ ಹೆಗ್ಡೆ ಉಳ್ಳೇರು ಹವೇಲಿದ ಅಧ್ಯಕ್ಷರಾಯನಂಚಿನ ನಾರಾಯಣ ಶೆಟ್ಟಿಲ ಅಂಚನೆ ಕಲ್ಲ ಮಹಿಳಾ ಸಂಘ ಉಂಡು ಮಹಿಳಾ ಅಧ್ಯಕ್ಷರನ್ನ ಕುಲ್ಲ ಅಂಚನೆ ಮಾಜಿ ಅಧ್ಯಕ್ಷರನ್ನ ಕುಲ್ಲ ಉಳ್ಳೇರು ಬಿಲ್ಲವ ಸಮಾಜದ ಮುಖಂಡರು ಉಳ್ಳೇರು ಅಯ್ಯಪ್ಪ ಸ್ವಾಮಿ ಸಮಾಜದ ಮುಖಂಡರನ್ನ ಕುಲು ಉಳ್ಳೇರು ಅಂಚನೆ ಸೌತ್ ಜೋನ್ದ ಅಧ್ಯಕ್ಷರನ್ನ ಕುಲು ಮಹಿಳಾ ವಿಭಾಗದ ಅಧ್ಯಕ್ಷರನ್ನ ಕುಲು ನಾರ್ತ್ ಜೋನ್ದ ಅಧ್ಯಕ್ಷರನ್ನ ಕುಲು ಮಹಿಳಾ ವಿಭಾಗದ ಅಧ್ಯಕ್ಷರನ್ನ ಕುಲು ಸಮಸ್ತ ಬಾಯ್ದಿನಂಚಿನ ಪಿರೋರ್ದು ಕುಲ್ದಿನಂಚಿನ ದೂರೋಡು ಕುಲ್ದಿನಂಚಿನ ಸಹೃದಯ ದಾನಿಲು ಒರಿಯತ್ತು ನಿಕಲೆ ಮಾತ ಪೂನ ಬಣ್ಸಂಗದ ಅಧ್ಯಕ್ಷನ ನೆಲೆಟ್ಟು ಯಾನು ಕೈ ಮುಗಿಯೊಂದು ನಿಕಲೆಯನ್ನು ಕೊಡೋರ ಸ್ವಾಗತ ಮಲ್ತೊಂದು ಈ ಕೆಲವಾರು ವರ್ಷದ ಈ ಬಂಟರ ಸಂಘದ ಎನ್ನ ಪ್ರಯಾಣ ಅವು ಕಡೆ ತಾಂತೊಡುಂಡು ಇನ್ನು ಏನಡ ಪಾತ್ರೆ ಶಬ್ದ ಭಂಡಾರಡು ಶಬ್ದಕೋಶನೇ ಹೆಜ್ಜಿ ಒಂದು ದಾಗಿ ಯಾನು ಪನ್ಪೆಂದು ಬಂಡ ನಮ್ಮ ಮಾತ ಕನಸದ ನನಸಾಯಿನಂಚಿನ ಬಂಟರ ಭವನ ಈ ಸಬ್ಜೆಕ್ಟ್ನೇ ನೀನು ಪಾತ್ರೆಜಿಂದಾಂಡ ತಪ್ಪಾವು ನಮ್ಮ ಹಿರಿಯರ್ನಕುಲು ಈ ಭವನ ಆವಡು ಒಂದು ಬಾರಿ ಭಂಗ ಬೈದೇರು ಜಾಗ್ಯ ತೊಂಡೇರು 40 ವರ್ಷದ ಇತಿಹಾಸಪ್ಪು ನಂಚಿನ ನಮ್ಮ ಈ ಬಂಟರ ಸಂಘ ಕೆಲವಾರು ಅಡಚಣೆಟ ಹತ್ರ ಒಂತ ದುಂಬು ಒಂತ ಪಿರಪೋಣು ದಾಂಡಲ ಬಂದುಲೆ ನಿಗಲ ಮಾತ ಸಾಕರುಡು ನಿಗಲ ಮಾತೆರ್ನಲ ಇಷ್ಟೋಡು ಇಷ್ಟಾರ್ಥೋಡು ಇನಿ ಉದ್ಘಾಟನೆಗೆ ರೆಡಿ ಆತನು 2 ವರ್ಷದ ದುಂಬು ಯಾನಿಯಪ್ಪ ಅಧ್ಯಕ್ಷ ಏನ ಆ ಪೊರ್ತುಡು ಏನಡ ಒಂಜಿ ಬಾರಿ ಮಲ್ಲ ಜವಾಬ್ದಾರಿ ಇತ್ತನು ಬಂದುಲೆ ದಾಗಂದು ಬಂಡ ಕೈಟ್ ಕಾಸು ಎತ್ತಜಿ 4 ಕೋಟಿ ಏರ್ನ ಮೇಯ್ನ್ ಡೋನರ್ನಾಗೆಲ್ಲ ಕಾಸು ಖರ್ಚಾದಿತ್ತಂಡು ಯಾನ ಅಧ್ಯಕ್ಷ ಆದಿತ್ತೆ ರಾತ್ರಿ ಕೆಲವಾರು ದಿನ ನಿದ್ರದಾಂತಿನ ದಿನಗಳನ್ನು ಕಲೆಯುವಂಚಿನ ಪರಿಸ್ಥಿತಿ ಇತ್ತಂಡು ಆಂಡ ನಿಸ್ವಾರ್ಥವಾಯಿನ ಸೇವೆಗೆ ಸಮಾಜಮುಖಿ ಚಿಂತನೆಗೆ ನಿಕಲ್ಲ ಮಾತ್ರ ನಿಷ್ಕರ್ಮವಾಯಿನಂಚಿನ ಆಶೀರ್ವಾದದ ನಡುಟು ಇನಿ ಪೂನದ ಹೂವೇವರಿ ಬಂಟೆ ಇನಿ ಬೊಂಬಾಯಿದ ಹೂವೇವರಿ ಬಂಟೆ ಎನ್ನಂದಿನಂಚಿನ ಕೆಲಸ ಇನಿ ನಮ್ಮ ಮಲ್ತ ತೀಪವೇ ಬಂದುಲೆ ಮರಣಿ ಜನರಲ್ ಬಾಡಿ ಬೈದಿನಂಚಿನ ಜನಕುಲು ಆ ಭವನನ್ನು ತೀಯರು ಇನಿ ಬೊಂಬಾಯಿರ್ದು ಅವೇತೋ ಜನಕುಲು ಬತ್ತೇರು ಇನಿ ಊರೂರ್ದು ಅವೇತೋ ಜನಕುಲು ಬತ್ತೇರು ಆ ನಮ್ಮ ಕೆಲಸವನ್ನು ತೂದು ಅಕಲಿಗೆ ಆಶ್ಚರ್ಯ ಆಂಡು ಭಾರಿ ಪೊರ್ಲುದ ಭವನ ನಿರ್ಮಾಣ ಆದ ರೆಡಿ ಆದುಂಡು 150 ಕಾರ್ ಪಾರ್ಕಿಂಗ್ದ ಅರೇಂಜ್ಮೆಂಟ್ ಆತುಂಡು ಖಾಲಿ ಡೈನಿಂಗ್ ಹಾಲ್ದ ಕೆಲಸ ಬಾಕಿ ಉಂಡು ಕುಡೊಂಜಿ ಫ್ಲೋರ್ದ ಪರ್ಮಿಷನ್ಗೆ ಅಂತ ಲೇಟ್ ಆಯ್ನಟ್ ಹತ್ರ ಆ ಕೆಲಸ ನಮ್ಮ ಐತೆ ಉದ್ಘಾಟನೆ ಮಲ್ಪುಜ ಏಪ್ರಿಲ್ ಮುಟ್ಟ ಬಹುತೇಕ ಆಯ್ತು ಉದ್ಘಾಟನೆ ಅವು ಬಂದುಲೆ ಯಾನು ಈ ಪೊರ್ತುಡು ಎಚ್ಚದಾಲ ಪಾತೆರುಜಿ ದಯಪಂಡ ಸಮಯ ಮೀರ್ನು ದಯಪಂಡ ಯಾನು ಮರಣ್ಲ ಬಂಡೆ ನಮ್ಮ ಪಾತೆರ ಫಲ ಅವು ಕೆಲಸ ತೂಪವಡಿಗೆ ಪಾತೆರ ತೀಪರೆ ಬಲ್ಲಿಗೆ ಅಂಚಾದು ಪುನಗ ಈ ಒಂಜಿ 2 ವರ್ಷದ ಎಂಕಲ್ನ ಟೀಮು ಒಂಜಿ ಭವ್ಯವಾಯನ ಭವನನ್ನು ನಿರ್ಮಾಣ ಮಲ್ತದ್ದು ತೀಪಾಂಡು ಬೊಂಬಾಯಿಡ್ದು ಪತ್ತಿನ ಪೂನಮುಟ್ಟ ಎಂಕಲ ಸಮಿತದ ಮಾತ ಸದಸ್ಯರನಕುಲು ಮರಣಿ ಒಂಜಿ 6 ಜನ ಸದಸ್ಯರನಕುಲು 25 ಲಕ್ಷ ರೂಪಾಯಿ ಗುರಿಯರು KM ಶೆಟ್ರು ಬೊಂಬಾಯಿಡ್ದು ಅತ್ತು SM ಶೆಟ್ರು ಅತ್ತು ಏರು ಬೊಂಬಾಯಿಡ್ ಎಂಕುಲು ಪೋಯನ 10 ಲಕ್ಷ 5 ಲಕ್ಷ ಮಾತಿರ್ಲ ಗುರಿಯರು ಪೂನದ ಮಹಾನ್ ಸೀತಾರಾಮ್ ಶೆಟ್ರು ಸದಾನಂದ ಶೆಟ್ರು ಮಾತಿರ್ಲ ದಾನ ಮಲ್ತೇರು ಇನಿ ಈ ಮಾತ ಒಂಜಿ ದಾನ ಕೂಡ್ದು ಸುಮಾರು 21 ಕೋಟಿ ಮುಟ್ಟ ಕಲೆಕ್ಷನ್ ಆನಂದ್ ಬಂದರೆ ಎಂಗೆ ಭಾರಿ ಖುಷಿ ಆವೊಂದು 21 ಲಕ್ಷ ಕೆಲಸಲಾಂಡು ಅಂಚನೆ 35-40 ವರ್ಷದಿಂಚಿ ಬಾಕಿ ಇತ್ತಿನಂಚಿನ ಆ ಒಂಜಿ ನಮ್ಮ ಚಾರಿಟಿ ಕಮಿಷನ್ದ ಕೆಲಸಲ ಸಂಪೂರ್ಣವಾದ ನಮ್ಮ ಮಲ್ತಿಗೆ ತೊಂಡ ಐದು ಪಕ್ಕ ಅವಲೊಂಜಿ ಪಾರ್ಟಿ ಹಾಲ್ ನಾನೊಂಜಿ ಪಾರ್ಟಿ ಹಾಲ್ಲ ಎಡ್ಮ ರೂಮ್ದ ಕೆಲಸ ಎಲ್ಲ ರೆಡಿ ಆದತ್ತಂಡು ನಾನೊಂಜಿ ಪಾರ್ಟಿ ಹಾಲ್ಲ ಬಣ್ಣ ಸಂಘದ ಆಫೀಸ್ಲ ಆರೆ ಬಾಕಿ ಉಂಡು ಅವಲ ಐನಾತು ಬೇಗ ಆಪುಂಡು ನನ್ನ ಎಲ್ಲಂಜಿ ಈ ಒಂಜಿ 5 ತಿಂಗಳು
ನಿಗಲೆ ಮಾತಾ ಬಾನೇರ್ದ ಭವನದ ಉದ್ಘಾಟನೆಗೆ ಬರೋಡಾವು ಅಂಚೆನೆ ಇನ್ನಿತ ಈ ಕಾರ್ಯಕ್ರಮಡು ನಮ್ಮ ಜೋಕುಲ್ ಮಾತಾ ಕಂಡಬಟ್ಟೆ 15 ದಿನ ಟೆಂಕುಲು ಒಂದು ಡಿಸೈಡ್ ಮಲ್ತೀನಿ ನಿಜವಾದ ಕಾರ್ಯಕ್ರಮ ಮಲ್ಪನ ಅಂದಾಜಿರಿತ್ತಜ ಅಂಡಲ ಈ ಜೋಕುಲ್ನ ಅಪ್ಪೆಲ್ಲು ಜೋಕುಲ್ ಮಾತಾ ಅವಿರತವಾಯಿನ ಪ್ರಯತ್ನಡು ಬಾರಿ ವಲ್ಲದ ಒಂಜಿ ಡ್ಯಾನ್ಸ್ ಕೊಡ್ತೇರು ಯಾನ ಅಕಲೆಗಳ ಈ ಪೊರ್ತುಡು ಅಭಿನಂದನೆ ಮಲ್ಪುವೆ ಊರುಡ್ದು ನಾವುಡೇರು ಬೈದೇರು ಬಾರಿ ಲಾಯ್ಕದ ಕಾರ್ಯಕ್ರಮ ಕೊರಿಯರು ಯಾನ ನಾವುಡೇರಿಗಳ ಈ ಪೊರ್ತುಡು ಅಭಿನಂದನೆ ಮಲ್ಪುವೆ ಅಂಚೆನೆ ಏರೇರು ಡೊನೇಷನ್ ಕೊಡ್ತೇರು ಅತ್ತು ಏರು ಕೊರ್ರೆ ಬಾಕಿ ಉಂಡು ದಯಮಲ್ತದ ನಿಕುಲು ಕೊರ್ಲೆ ದಾಯಕ ಬಂಡ ನನಲ ನಂಗೆ ಕೊಂಚ ಮುಜಿನಾಲು ಕೊಟ್ಟಿದ್ದ ಅವಶ್ಯಕತೆ ಉಂಡು ನಮ್ಮ ಜಾಗ ಮಾಡ್ದಿನ ನಮ್ಮ ಕಾಸು ಇತ್ತಿನಿಂದ ಅಂಡಲ ಅವು ನಮ್ಮ ಸಾಲ ರೂಪಡುಗೆ ತೊಂದವೇನು ಆ ಕಾಸು ನಮ್ಮ ಎಲ್ಲಂಜಿ ಬುಡ್ನಗೆ ಅನ್ನು ಮರಣಿ ಜನರಲ್ ಬಾಡಿಲ್ಲ ಪಂಡೆ ಬಿಲ್ಡಿಂಗಿಗೆ 25 ಕೋಟಿ ರೂಪಾಯಿ ಬೋರ್ಡು ಅವು ಬುರ್ದುಲ ಒಂಜಿ 2-3 ಕೋಟಿ ರೂಪಾಯಿ ನಮ್ಮ ಬ್ಯಾಲೆನ್ಸ್ ದೀಪಿನಂಚಿನ ಆ ಸಂಘ ಸಂಸ್ಥೆಗೆ ನನ್ನ ದುಂಬುಗು ಕಾರ್ಯಕ್ರಮಗೂ ಬೋರ್ಡಾಯನಕ್ಕೆ ಆ ಥರ ಬಾಕಿ ದೀಪಿನಂಚಿನ ಒಂಜಿ ಯೋಜನೆ ನಮ್ಮ ಪಾರ್ದಿಗೆ ತೊಂದ ಅತ್ತೆ ಹತ್ತು ಕಲ್ಚರಲ್ ಸೆಂಟರ್ ಚಿಂತಕರ ಚಾವಡಿ ಪನ್ಪಿನ ಒಂಜಿ ಎಡ್ಡ ಕಮಿಟಿನವಳು ನಮ್ಮ ನಿರ್ಮಾಣ ಮಲ್ದ ಐಟ್ ಒಂಜಿ ಐಕ ಒಂಜಿ ಮಾನದಂಡಲ ದೀತ ಅತ್ತಂತೆ ಸಮಾಜಡಿ ಬಣ್ಸಂಗೋಗು ಕೆಲಸ ಮಲ್ದಿನಂಚಿನ ಕೆಲವಾರು ವ್ಯಕ್ತಿಗಳನ್ನ ಇಟ್ಟು ಗೆತ್ತೊಂದ ನನ್ನ ದುಂಬುಗ ಬಣ್ಸಂಗದ ಭವನ ಖಾಲಿ ಭವನ ನಿರ್ಮಾಣ ಆಂಡನೆಯ ಒಂದು ಅವು ಪೊರ್ಲುಡು ನಡೆಪಡು ಅವಳು ಆ ರೀತಿಯದೆಲ್ಲ ಕಚ್ಚಾಟ ಉಪರಬಲ್ಲಿಂದ ಪನ್ಪಿನ ಉದ್ದೇಶಡು ಈ ರೀತಿಯದ ಒಂಜಿ ಕಮಿಟಿನ ಮಲ್ದ ಬಂದುಲೆ ಇನಿ ನಮ್ಮ ಓಲೋಲು ಪೋಯ ಒಯ್ಟೇಟ ಪೋಯ ಬೊಂಬಾಯ್ದ ಕಲ್ನ ಒಂಜಿ 3-4 ಕೋಟಿದ ಮಿತ್ತು ಡೊನೇಷನ್ ನಂಗೆ ಬೈದಂಡು ಒಂದು ಮಾತ ನಮ್ಮ ಭಾಗ್ಯ ನಿಕುಲು ಮಾತ ನನ್ನ ಏರಾಂಡಲ ಡೊನೇಷನ್ ಹತ್ತು ಸಾಧ್ಯತ್ತಿನಾತ ಆ ಡೊನೇಷನ್ ಕೊರ್ದು ಆ ಭವನದ ಉದ್ಘಾಟನೆಗೆ ಸಹಕಾರ ಮಲ್ಪಡು ನಿಕಲ ಮಾತ ಆಶೀರ್ವಾದೋಡು ಈ ಭವನ ಆನಂದ ಪನೊಂದು ಯಾನು ಎನ್ನ ರಡ್ಡ ಶಬ್ದನು ಸಮರ್ಥನೆ ಮಲ್ಪು. The Mumbai Mahanagar Regional Development Authority Planning Committee and a member of the Standing Committee of Bhiwandi Nizampur City Municipal Corporation. Along with having a successful and demanding political career, he makes time and contributes religiously as the chairman of Swami Ayyappa Seva Committee Bhiwandi. He has also held many other positions in the past, such as the chairman of Public Construction Committee of Bhiwandi Nizampur City Municipal Corporation, chairman of Water Supply and Sanitation Committee of Bhiwandi Nizampur City Municipal Corporation, chairman of Standing Committee of Bhiwandi Nizampur City Municipal Corporation, and the list goes on. He is happily married to Mrs. Shashilata Shetty and is blessed with 2 children, Pratham Shetty and Khushi Shetty. We are very honored and grateful that he could be a part of a cultural function and grace this occasion despite his busy schedule. We wish you all the best for your political endeavors and hope you achieve many more such accolades. Thank you. एक हफ्ता पहले मेरे को हमारे जो अध्यक्ष साहब हैं आपके सबके हमारे संतोष जी हमें फ़ोन किए थे क्या आपको पुणे बंड्स का गैदरिंग है आना है और 26 जनवरी तो हमको भी बहुत प्रोग्राम रहते हैं तो मतलब मुश्किल है क्योंकि मेरे को पहुंच नहीं सकता 3 बजे तक मैं तो बोले आप आओ 6 बजे तक चलेगा तो मतलब ठीक है ऐसा फ़ोन आते फिर आपस फ़ोन आता नहीं लेकिन जो फॉलोअप देखा उनका मैंने संतोष अन्ना का उनकी पूरी टीम का और मेल के माध्यम से उनके संतोष अन्ना का मेरे को लगता है होटल के सब जो मैनेजर है गुप्ता जी तो मतलब इतना फॉलोअप था उनका तो लगा ऐसा कि इज्जत दे रहे तो इज्जत ले लो नहीं तो नहीं मिलेगा और इतनी अच्छी जो फॉलोअप देख के मेरा भी जो दोपहर का हमारा प्रोग्राम रहता है उसको थोड़ा बाजू में रख के मतलब नहीं जाना चाहिए और आने के बाद मैं हाईवे में पुणे के उस तरफ जब मुँह कर रहा था आपके तरफ हॉल के तरफ एक फ़ोन आया आप किधर पहुँचे हो मतलब ऐसे ऐसे यहाँ पे सदान होटल के पास आओ तो मैं वहाँ पे गया वहाँ पे एक अच्छे हमारे आपके बंड्स के हमारे अच्छे एक सॉरी नाम भूल गया मैं मुझे मिले उन्होंने मुझे हॉल के पास लेके गया हॉल के पास मुझे लेके जाके मतलब कहाँ लेके जाके देखता हूँ हॉल के पास लेके जाके जो हॉल बना इतना खूबसूरत जो हॉल बनाया एक एक चीज़ में देखा उसमें अंदर जाके सीटिंग अरेंजमेंट
ಶಿವಪ್ಪ ಶೆಟ್ರ್ ಬಕ್ಕ ಪೆರಲಗುತ್ತು ಶ್ರೀಮತಿ ಸಾರ್ವಾನಿ ಶೆಟ್ಟಿ ಮೊಕೊಲ್ನ ಮೋಕೆದ ಮಗೆ ಈರ್ ಬೆಲ್ಲಾರಿದ ಗವರ್ಮೆಂಟ್ ಕಾಲೇಜ್ ವಿಜಯನಗರ್ ಇನ್ಸ್ಟಿಟ್ಯೂಟ್ ಆಫ್ ಮೆಡಿಕಲ್ ಸೈನ್ಸ್ ಕಾಲೇಜ್ ವಿಜಯನಗರ್ 1988 ಇನ್ನ ಪ್ರೈವೇಟ್ ವೈದ್ಯಕೀಯ ವೃತ್ತಿನ ಪ್ರಾರಂಭ ಮಾಡ್ತಾರೆ. ಈರ್ 1990 ಪ್ರಖ್ಯಾತ ಗೈನಕೊಲಾಜಿಸ್ಟ್ ಆತಿನ ಪೊರ್ಲುದ ಡಾಕ್ಟರ್ ಸಂಗೀತಾ ಆಂಟಿನ ಮದ್ಮೆ ಆದ ಇನ್ನ ಸಾಂಸಾರಿಕ ಜೀವನವನ್ನು ಪ್ರಾರಂಭ ಮಾಡ್ತಾರೆ. ಸಂಗೀತಾ ಆಂಟಿನ ಕೈಪತ್ತಿನ ಈರ್ ಸುರುದಾದ 1997 ಶಿವಾನಿ ಮ್ಯಾಟರ್ನಿಟಿ ಹಾಸ್ಪಿಟಲ್ ಥಾನೆಡ್ ಪ್ರಾರಂಭ ಮಾಡ್ತಾರೆ. ಐತ ಬಕ್ಕ ಶಿವಾನಿ ಮದರ್ ಆ್ಯಂಡ್ ಚೈಲ್ಡ್ ಕೇರ್ ಹಾಸ್ಪಿಟಲ್ 2004 ಮುಲುಂಡ್ ಪ್ರಾರಂಭ ಮಾಡ್ತಾರೆ. ರೆಡ್ ಹಾಸ್ಪಿಟಲ್ ಸೇವೆ ಮಲ್ತೊಂದು ಪ್ರಸಿದ್ಧಿ ಆದ ಉಳ್ಳದು. ಸತ್ಯಪ್ರಕಾಶ್ ಅಂಕಲ್ ಈರ್ ಮುಲುಂಡು ಬಂಡ್ ಸಂಘದ ಮಾಜಿ ಅಧ್ಯಕ್ಷರ ಆದ ಇತ್ತು. ಆ ಪೊರ್ತಡ್ ಮುಲುಂಡು ಬಂಡ್ ಸಂಘದ ಒಂಜಿ ಆಫೀಸ್ ಈರ್ನ ಕಾರ್ಯಕಾಲೋಡ ಆತು. ಅಂಚನೆ ಈರ್ ಜ್ಞಾನ್ ಭಾರತಿ ಆಧ್ಯಾತ್ಮಿಕ ವೇದಿಕೆ ಮುಂಬೈ ನೆಟ್ಟ ಅಧ್ಯಕ್ಷರು. ಸ್ವತಂತ್ರ ಭಾರತದ ಅಜಿಪತ್ತಣ್ಮನೆ ಗಣತಂತ್ರ ದಿವಸದ ಶುಭಾಶಯಲ್ಲ. ನಂಗೆ ಸಮಾಜ ಪ್ರೇಮದ ಜೊತೆಟ್ಟು ರಾಷ್ಟ್ರ ಪ್ರೇಮಲ ನಮ್ಮ ಬುಲೆಪವನ ಬಾರಿ ಅಗತ್ಯ. ಪ್ರಥಮವಾದ ಎರಡನೇ ಸಾರ್ತಿ ಈ ಸಂಘದ ಸಾರಥ್ಯ ಮಲ್ಪುನ ಸೋಲಿಲ್ಲದ ಸರದಾರ ಶ್ರೀ ಸಂತೋಷ್ ಶೆಟ್ರಿಗೆ ಅಂಚನೆ ಆರ್ನ ಕಾರ್ಯಕಾರಿ ಸಮಿತಿಗೆ ಎನ್ನ ಅಭಿನಂದನೆಲ್ಲೂ ಅಂಚನೆ ಇನಿ ಇಡಗಲೆತ್ತದ ಈ ಮಾನ ಸನ್ಮಾನ ಗೌರವ ಆತಿಥ್ಯ ಕೊನ್ನ ಸಂತೋಷಣ್ಣಗೆ ಅಂಚನೆ ಹಿರಿಯರಾಯನ ಕುಶಲೆಗಿಡೇರೆಗೆ ಬಕ್ಕ ಎನ್ನ ಬಂಧುಲಾಯನ ರಾಮಕೃಷ್ಣಣ್ಣೆ ಸಚಿನ್ ಶೆಟ್ರುಳ್ಳೆರು ಅಜಿತ್ ಹೆಗ್ಡೆರ್ ಮೆಕ್ಲೆ ಮಾತ ಎನ್ನ ಜಿಂಜಿ ಹೃದಯದ ಸೊಲ್ಮೆಲು ಬಂಧುಲೆ ನಮ್ಮ ಭಕ್ತಿ ಮಾರ್ಗ ಪಂಡ ಭಜನೆ ಬುಕ್ಕ ಸತ್ಸಂಗ ಕರ್ಮ ಭಾಗ ಉಂಡ ನಮ್ಮ ಕುಶಲ ಹೆಗ್ಡೆರು ಮುಲ್ ಕುಲ್ದೇರು ಸದಾನಂದ ಶೆಟ್ರು ಕುಲ್ದೇರು ಜಗನ್ನಾಥ್ ಶೆಟ್ರು ಕುಲ್ದೇರು ಇಂಚಿನ ಅಕ್ಲು ಕರ್ಮ ಯೋಗಿಲು ಅಕ್ಲು ದೇವಸ್ಥಾನ ಪೂಜಿನಲ್ಲ ಅಕ್ಲಿಗೆ ಪುಣ್ಯ ತಿಕ್ಕೊಂಡು ದಾದ ಪಂಡ ಅಕ್ಲು ಅಂಚಿನ ಎಡ್ಡೆ ಕೆಲಸ ಮಂತಂದುಲೇರು ಜ್ಞಾನ ಮಾರ್ಗ ಸೀಮಿತವಾದ ಒಂಜಿ ವರ್ಗದಕ್ಲೆ ತಿಕ್ಕಿದ್ರು ಹವನ ಯಾನ ನಮ್ಮ ಯಜ್ಞ ಮತ ಮಲ್ಪ ಅವು ಜ್ಞಾನ ಮಾರ್ಗೋಡು ಹಾಕೊಂಡು ಅಂಚದಕ್ಕೆ ನಮ್ಮ ಭಾರಿ ಸುಲಭಡು ನಂಗೆ ದೇವರನ್ನು ಒಲಿಯರೆ ಮನಸ್ಸಿಗೆ ಶಾಂತಿ ಪೋಡು ಅಂಡ ಅವು ಭಕ್ತಿ ಮಾರ್ಗ ಮಂಡ ಭಜನೆಗಿತ್ತಿನಾಥ ಶಕ್ತಿ ವೈಕಲಜ್ಜಿ ನಮ್ಮ ಏತು ದೇವರನ್ನು ಪುಗಾರೋನ ಭಜನೆ ದಾದ ಪಂಪನಮ್ಮ ದೇವರನ್ನು ಪುಗಾರುವ ಕೃಷ್ಣ ಯವು ಅಂತ ಭಾಗ್ಯದ ಲಕ್ಷ್ಮಿ ಇಂಚ ಬಲ್ಲ ಏತು ಪೊರ್ಲುಡ ನಮ್ಮ ಮಕ್ಳಿನ ದೇವರನ್ನು ಪುಗಾರು ಬೆಟ್ಟಿಗೆ ನಮ್ಮ ಶರೀರ ಬೋಡಂಪಿನ ಹಾರ್ಮೋನ್ ಸೆಕ್ರೆಟ್ ಹಾಕೊಂಡು ನಂಗೆ ನಮ್ಮ ಆರೋಗ್ಯವಂತಿರಪ್ಪ ಅಂಚೆ ನಮ್ಮ ಊರಿಡ ದ್ವೇಷ ಮಲ್ಪುಗ ನಮ್ಮವರ ಕೋಪ ಮಲ್ಪುಗ ಬೊಚ್ಚಾಂದ್ರ ಹಾರ್ಮೋನ್ ಕ್ಯಾಟಕೋಲಮೈನ್ಸ್ ಇದು ಬಾಧೆ ಪ್ರಮಾಣ ಜಾಸ್ತಿ ಪ್ರಮಾಣ ಸೆಕ್ರೆಟ್ ಹಾಕೊಂಡು ನಮ್ಮ ಹಾರ್ಟ್ ರೇಟ್ ಜಾಸ್ತಿ ಹಾಕೊಂಡು ಶ್ವಾಸೋಚ್ಛ್ವಾಸ ಜಾಸ್ತಿ ಹಾಕೊಂಡು ನಮ್ಮ ಶರೀರವನ್ನು ನಮ್ಮನ್ನೇ ನಮ್ಮ ಕೆರೆಸರು ಮಲ್ಪ ಅಂಚದಿಪ್ಪನಿಗೆ ಈ ಭಜನೆಗೆ ಶಕ್ತಿ ನಮ್ಮ ಭಜನೆಗೆ ಆತ್ಯಾತ್ಮ ಶಕ್ತಿ ತಿರುಗದು ಕೋಟೆಯನ್ನು ಬಡತದ್ದು ಕನಕನ ಕಿಂಡಿಡು ದರ್ಶನ ಕುರಿಯ ನಮ್ಗೆ ನಮ್ಮ ಕೇಂದ್ರ ಇದು ಭಜನೆಗೆ ಶಕ್ತಿ ತೀರ್ಥಹಳ್ಳಿಯ ಕ್ಷೇಮಾಪುರದ ಶ್ರೀನಿವಾಸ ನಾಯಕಿ ಬಗ್ಗೆ ಭಾರಿ ಮಲ್ಲ ಶ್ರೀಮಂತಿ ಆರು ಪಂಡರಪುರದ ಒಂಜಿ ಭಕ್ತ ಪುರಂದರ ದಾಸರಾಯರು ಈಗ ಪುರಂದರ ದಾಸರೇ ನಮ್ಮ ಕರ್ನಾಟಕ ಮ್ಯೂಸಿಕ್ ಪಿತಾಮಹ ಒಂದು ಭಜನೆ ಆತಿನ ಶಕ್ತಿ ಪಂಚದಿಪ್ಪನಾಗ ಭಜನೆ ಮಾಡ್ತದೆ ನಮ್ಮ ಖಂಡಿತವಾದ ದೇವರ ನಂಗೆ ಒಲಿಯಲು ಸಾಧ್ಯ ಉಂಟು ದೇವರು ಒಲಿಯಲು ಪಡು ನಂಗೆ ಮನಸ್ಸಿನ ಶಾಂತಿ ನಮ್ಮ ಆರೋಗ್ಯವಂತರ ಸಾಧ್ಯ ಉಂಟು.
ಸಂಘದ ಇತಿಹಾಸ ಬಂಡ ಸುಮಾರು 35 ವರ್ಷದ್ದು 40 ವರ್ಷ ಮುಟ್ಟಾಂಡು ಈ 40 ವರ್ಷಡು ಈ ಪೂನಾ ಬಂಟರ ಸಂಘಡು ಸಾಮಾಜಿಕವಾಯಿನ ಶೈಕ್ಷಣಿಕವಾಯಿನ ಅಂಚನೆ ಜನಪರವಾಯಿನ ಅಂಚಿನ ಬೇತೆ ಕೆಲಸಗಳು ನಡೆದು ಇಟ್ಟು ಮುಖ್ಯತಃ ಪ್ರತಿ ವರ್ಷ ಎಂಕುಲು ಸ್ಪೋರ್ಟ್ಸ್ ಮಲ್ಪುವ ಇಟ್ಟು ಮಾತಾ ಬಂಡ ಬಂದ ಸುಮಾರು 200 ಜನಗಳು ಇಟ್ಟು ಭಾಗವಹಿಸುವರು ಅಂಚನೆ ಒಂಜಿ ಪಿಕ್ನಿಕ್ ಮಲ್ಪುವ ಐದು ಬೊಕ್ಕ ಪ್ರತಿ ವರ್ಷ ಹರ ವಿದ್ಯಾರ್ಥಿಗಳಿಗೆ ಎಂಕುಲು ವಿದ್ಯಾರ್ಥಿ ವೇತನ ಕೊರ್ಪ ಅಂಚನೆ ಪಂಡರಪುರ ಹೊಡೆದು ಮಹಾರಾಷ್ಟ್ರದಿಂದ ಮಲ್ಲ ಒಂಜಿ ಜಾತ್ರೆ ಪಂಡರಪುರ ಆ ಪುಂಡರಪುರದ ಜಾತ್ರೆದ ಕೊಡಿಸ್ಬಿಡು ಎಂಕಲು ಮಾತ ಹೊಡೆದಗಳು ಸೇರಿದು ಅಕಲಿಗೆ ಹಣ್ಣು ಹಂಪಲಿನ ವಿತರಣೆ ಮಾಡ್ತಾರೆ ಆಸ್ಪತ್ರೆಡು ಏರಂಡಲ ಸಮಾಜದ ಬಡಬಗ್ಗಿರ್ನಕುಲು ಉಲ್ಲೇರಿಂದಾಂಡ ಅಕಲ್ನ ನಿವೇದನೆ ಎಂಗಲೆ ಬತ್ತರಿಂದಾಂಡ ಎಂಕಲು ಮಾತ ಸೇರಿದು ಅಕಲಿಗೆ ಧನ ಸಹಾಯ ಮಾಡ್ತಾರೆ ಅಂಚನೆ ಏರ್ನಾಂಡಲ ಸಮಾಜದ ಪೊನ್ನುಲ್ನ ಮದ್ಮೆ ಆಪಿನಂಚಿನ ಕೊಡ್ತುಡು ಅಕಲಿಗೆ ಭಂಗ ಇತ್ತಿನಿಂದ ಅಂಡ ಎಂಕುಲು ಮಾತ ಒಟ್ಟು ಕುಡ್ದು ಅಕಲಿಗೆ ಧನ ಸಹಾಯ ಮಾಡ್ತಾರೆ ಈತೆ ಅತ್ತು ಒಂದು ಪೂರ ಬುಡ್ದುಲ ಬೇತ ಎರೆಗಾಂಡಲ ವಾವೇ ರೀತಿಯ ಸಹಾಯಧನ ಇತ್ತಿನಿಂದಾಂಡಲ ಎಂಕುಲು ಈ ಸಂಘದ ಮುಖಾಂತರ ಒಂದು ಸಾಮಾಜಿಕವಾದ ಕೆಲಸವನ್ನು ಮಾಡ್ತಂದಿಲ್ಲ ಪ್ರತಿ ವರ್ಷ 26ನೇ ತಾರೀಕಿಗೆ ಇನ್ನು ಯಾವೇತೋ ವರ್ಷದಿಂದ ನಡೆದು ಬೈದಿನಂಚಿನ ಇತಿಹಾಸ ಉಂಡು ನಿಕ್ಕೆ 26ನೇ ತಾರೀಕಿಗೆ ಸಮಾಜದ ಒಂಜಿ ಗಣ್ಯ ವ್ಯಕ್ತಿನೇನು ನಮ್ಮ ಸಮಾಜದ ಗಣ್ಯ ವ್ಯಕ್ತಿಲೇನು ಒಂಜಿ ಅಭಿವೃದ್ಧಿ ಮಲ್ದಿನಂಚಿನ ಜನಕ್ಕಲೇನು ಎಡ್ಡೆಡ್ಡೆ ಜನಕ್ಕಲೇನು ಎಂಬುದು ಎತ್ತದು ಅಕಲಿಗೆ ಸನ್ಮಾನ ಮಲ್ತದು ಅಕಲ್ನ ಬಾಯ್ದು ಎಡ್ಡೆ ರಡ್ಡು ಶಬ್ದನ ಆಶೀರ್ವಾದನ ಎಂಬುದು ಕೇನುವ ಅಂಚನೆ ಇಂಚಿತ್ತಿಗೆ ಕೆಲವಾರು ವರ್ಷದಿಂಚಿ ನಮ್ಮ ಪುನಃ ಬಂಟರ ಸಂಘದ ಭವನದ ಕೆಲಸ ನಡ್ತೊಂದುತ್ತುಂಡು ಇನ್ನು 1 ಎಕರೆ ಜಾಗಡು ಸುಮಾರು 1200 ಜನ ಕುಲ್ಲುನಂಚಿನ ಒಂಜಿ 2 ಪಾರ್ಟಿ ಹಾಲ್ 2 ರೂಮು ಅಂಚನೆ ಡೈನಿಂಗ್ ಹಾಲು 150-200 ಕಾರ್ ಪಾರ್ಕಿಂಗ್ದ ಬಾನೇರ್ಡು ಪೂನಾ ಬ್ಯಾಂಗ್ಳೂರು ಬೊಂಬೆ ಹೈವೇದ ಬರಿಟ್ ಒಂದು ಸುಸಜ್ಜಿತವಾದ ಆಡಿಟೋರಿಯಂದ ಕೆಲಸ ಸರ್ವ ದಾನಿಲ್ನ ಎಟ್ಲ ವಿಶೇಷದ ಹಾದು ಮುಂಬೈದ ಕಲ್ನ ಎನ್ನ ಹಿತಮಿತ್ರನ ಕಲ್ನ ಅಂಚನೆ ಮಲಮಲ್ಲ ದಾನಿನ ಕಲ್ನ ದಾನೋಡ್ದ ಹತ್ರ ಅವು ಮುಕ್ತಾಯದ ಅಂತೂಕು ಬೈದಂಡು ಆಡಿಟೋರಿಯಂದ ಕೆಲಸ ರೆಡಿಯಾದ ಉಂಡು ಪಾರ್ಟಿ ಹಾಲ್ದ ಕೆಲಸ ರೆಡಿಯಾದುಂಡು ರೂಮ್ದ ಕೆಲಸ ರೆಡಿಯಾದುಂಡು ಆಂಡ ಇತ್ತ ನನ್ನ ಒಂಜಿ ಹಾಲ್ದ ಪರ್ಮಿಷನ್ಗಳಿಗೆ ಇತ್ತ ದಿಗಿನೆಟ್ಟ ಹತ್ರ ಅವು ನನ್ನ ಒಂಜಿ 4 ತಿಂಗಳದ್ದು ಆ ಭವನ ಉದ್ಘಾಟನೆ ಉಂಟು ಐದು ಬೊಕ್ಕ ಆ ಭವನ ಉದ್ಘಾಟನೆ ಐನೂರು ಬೊಕ್ಕ ಸಮಾಜಗೂ ಓಲಾಂಡಲ್ಲ ನಮ್ಮ ಸಮಾಜಡು ಕಟ್ಟಕಡತ ವ್ಯಕ್ತಿನಗಳು ಉಳ್ಳೇರು ಮತ್ತು ಮಾತೆರೆಗಳ ಇನಿ ಕೊಡೆಡು ಮದುವೆ ಮಲ್ಪನಂಚಿನ ಅವ ಬಂಗ ಹತ್ತನಂದ ಆಂಡಲ ಎಂಗುಲು ಮಾತ ಒಟ್ಟು ಕೂಡ್ದು ಐಟು 2-3 ಹಾಲ್ ಉಂಡು ಐಟು ಒಂಜಿ ರೀಸನೇಬಲ್ ರೇಟೆಡ್ ಒಂಜಿ ಕಮ್ಮಿ ರೇಟೆಡ್ ರಿಯಾಯಿತಿ ದರಡು ಎಂಗುಲು ಆ ಹಾಲ್ನ ಒಂಜಿ ಪಾಪದ ಸಮಾಜರು ಪಾಪದಗಳು ಉಳ್ಳೆರ ಅಕಲಿಗೆ ಕೊರಡುಂದು ಎನ್ನದ ಅಂಚನೆ ಭವನ ಇದಮುಟ್ಟ ಒಂಜಿ 10 ಕೋಟಿದ ಖರ್ಚಾಂಡು ನನ್ನಲ ಒಂಜಿ 14 ಕೋಟಿದ ಅಗತ್ಯ ಉಂಡು ಹೆಚ್ಚಿನ ಅಂಶ ಏಪ್ರಿಲ್ ಮೇಡ್ 10 ಸೆಪ್ಟೆಂಬರ್ ಅಕ್ಟೋಬರ್ಡ್ ಅವೇನು ಸನ್ಮಾನ್ಯ ಮುಖ್ಯಮಂತ್ರಿ ಅಂಚನೆ ಕರ್ನಾಟಕ ರಾಜ್ಯದ ನಮ್ಮ ಮಂತ್ರಿನಗುಲಾಡು ಶಾಸಕನಾಡು ಅಗಲ್ನ ಕೈಟ್ ಅಂಚನೆ ದಾನಿನ ಕಲ್ನ ಕೈಟ್ ಮುಖ್ಯತಃ ವಿಶೇಷತಃ ಉದ್ಘಾಟನೆ ಮಲ್ಪರಿಲ್ಲ ಈ ಪೊರ್ತುರು ಯಾನು ಮುಂಬೈದ ಸುಧೀರಣ್ಣನ್ ವಿನಾಯಕ್ ಡೇರ್ ಶಶಿಕಿರಣ್ ಶೆಟ್ರ್ SM ಶೆಟ್ರ್ ಕರುಣಾಕರ್ ಶೆಟ್ರ್ ಅಂಚನೆ ಜಯರಾಮ್ ಶೆಟ್ರ್ ಜಯಂತ್ ಶೆಟ್ರ್ ಐದು ಬೊಕ್ಕ ಮಸ್ತ್ ಪುದರ್ಕೊಂಡು ಪನಂದ್ಕೊಂಡ ಮಸ್ತ್ ಕೊಡ್ತಗೊಂಡ ಅಂಚನೆ ಮಸ್ತ್ ಜನಗಳು ದಾನಿಲು ಅವರು ಹೆಲ್ಪ್ ಮಲ್ದೇರು ಪೂನದ ಎಂಗಲ ಜಗನ್ನಾಥ್ ಶೆಟ್ರು ಕುಶಲ್ ಹೆಗ್ಡೇರು ಬಾಲೆ ಹೆಗ್ಡೇರು ಸದಾನಂದ್ ಶೆಟ್ರು ಅಂಚನೆ ಎಂಗಲ್ನ ಕಮಿಟಿದ 17 ಜನಗಳು 21 ಜನಗಳು ಮಾತ್ರ ಸಮಾಜದ ಕಿಂಗಿನ ಜನಗಳು 10,000 1 ಲಕ್ಷ 50,000 2 ಲಕ್ಷ ಇಂಚ ಕೊರ್ದು ಈ ಒಂಜಿ ದೈವದ ಪುಣ್ಯವಾಯಿನಂಚಿನ ಕೆಲಸ ಭವನ ನಿರ್ಮಾಣ ದಾಗಂದು ಬಂಡ ಪೂನೋಡು ಇದ ಮುಟ್ಟ ಹೂವೇ ಒಂಜಿ ಸಂಘ ಸಂಸ್ಥೆದ ಭವನ ಇಚ್ಚಿ ಒಂದು ಫಸ್ಟ್ ಭವನ ಮಾತೆರ್ನ ತುಳುನಾಡಿಗೆ ಸಂಬಂಧಪಟ್ಟಿನ ಭವನ ಅಂತ ಬನ್ನಲಿ ಅವು ಫಸ್ಟ್ ಭವನ ನಿರ್ಮಾಣ ಅವನು ಆ ಭವನಡು ಎಂಕುಲು ಶಿವಾಜಿ ಮಹಾರಾಜನ ಮೂರ್ತಿನ ಸ್ಥಾಪನೆ ಮಾಡ್ತಂದಿಲ್ಲ ಆಲ್ರೆಡಿ ಆ ಮೂರ್ತಿ ಬರ್ತದೆ ಎಂಗಲ್ಲ ಭವನಡು ಕೊಡ್ತದೆ ಆ ಭವನಡು ಸುಬ್ಬಾಯಿ ಶೆಟ್ನ ನಾನೊಡ್ದು ಸ್ವಾಮಿ ಮೇರ್ನ ನಿತ್ಯಾನಂದ ಸ್ವಾಮಿನ ಮೂರ್ತಿ ಕಾರ್ಲಡ್ ರಾಧಾ ಮಾಧವಶನೆ ಮಲ್ತೊಂದಿಲ್ಲ ಅವಲ ಇಡೆಗೆ ಬರ್ರೆ ಉಂಟು ಆ ಭವನ ಒಂಜಿ ಚಾರಿತ್ರಿಕವಾದ ಒಂಜಿ ಸಾಂಸ್ಕೃತಿಕವಾದಲ ಈ ಪೂನಾ ನಗರದ ಮುಕುಟ ದಯಪಂಡ ನಮ್ಮ ಮಹಾರಾಷ್ಟ್ರಡು ಉಲ್ಲಂದಾಂಡ ಮಹಾರಾಷ್ಟ್ರಡು ನಮ್ಮ ವ್ಯಾಪಾರ ಮಲ್ತೊಂದಿಲ್ಲ ಅವರಿ ಒಂಜಿ ಹೋಟೆಲ್ 2 ಹೋಟೆಲ್ ಮಲ್ತೊಂದಿಲ್ಲ ಆನಂದಾಂಡಲ ಈ ಮಹಾರಾಷ್ಟ್ರದ ಪುಣ್ಯಮೂಬಿಗೆ ನಮ್ಮ ದಾದಾಪೀರ ಕೊರಿಯ ಅಂತ ಬಂದಿನ ಪ್ರೆಸ್ಟೆಡ್ ಈ ಒಂಜಿ ಭವನವನ್ನು ನಮ್ಮ ನಿರ್ಮಾಣ ಮಲ್ತದ್ದು ಸಮಾಜಕ್ಕೂ ಅರ್ಪಣೆ ಮಲ್ತೊಂದಿಲ್ಲ ವಿವೇಕರ್ಣಕ್ಕೂ ಸೇರಿದು ರಾತ್ರಿ ಪಗಲು ಎಂಗಳ ಹೋಟೆಲ್ದ ವ್ಯಾಪಾರನೇ ನಾನು ಅಕ್ಷರಶಃ ಎನ್ನ ವ್ಯಾಪಾರನೇ ನಾನು ಬರಿಗಿದಿ ಒಂದು ಈ ಒಂಜಿ ಭವನ ಆವಡು ಒಂದು ಬಂದ್ಬಿನ ಒಂದಿಟ್ಟು ಸುಮಾರು 2 ವರ್ಷ ಹಿಡಿದು ಯಾನು ಕೆಲವಾರು ವರ್ಷ ಸಮಿತಿ ಉಲ್ಲ ಸೆಕ್ರೆಟರಿ ಆದಿತ್ತೆ ಮಾತಾ ಕಾರ್ಯಕ್ರಮ ಮಲ್ದೆ ಜೋನ್ ಮಲ್ದ ಸೌತ್ ಜೋನ್ ನಾರ್ತ್ ಜೋನ್ ಮಲ್ದ ಯೂತ್ ವಿಂಗ್ ಮಲ್ದ ಅಂಡ ಐತೊಟ್ಟಿಗೆ ಯಪ್ಪ ಯಾನು ಜನಗಳು ಅಧ್ಯಕ್ಷ ಆವಡೊಂದು ಏನನ್ನು ಸರ್ವಾನುಮತೋಡು ಆಯ್ಕೆ ಮಲ್ದಾರ ಐದು ಪಕ್ಕ ಏನೋ ಓದಿಗೆ ತಂದಿತ್ತೆ ಒಂಜ ನಮ್ಮ ಕುಲ್ಲ ಕೃಷಿಗೆ ಅಪಮಾನಾರ ಬಲ್ಲಿ ನಿಜನಿಂದ ಅಂಡ ಕೃಷಿ ಕುಲ್ಲರ ಬಲ್ಲಿ ನಮ್ಮ
ಎಪ್ಪ ಖುಷಿ ಹುಲಿಬಕ್ಕ ಮಾತೆರ್ನಲ್ಲ ಅನುಗ್ರಹಡು ಅವಿನ 2 ವರ್ಷಡು ಇವಿದ ಗೆಸ್ನಕುಲು ಎಂಚ ಪಂಡೆರ ಪಂಡ ಒಂಜಿ ಪ್ರತಿ ಒಂಜಿ ಕಿಂಜ ವಸ್ತುಲ್ಲ ಅವಿನ ಎಂಕು ಜಾಗರೂಕತೆ ಸೀಟ್ ಉಪ್ಪಡು ಸೌಂಡ್ ಉಪ್ಪಡು ಮಾತ ವಸ್ತುನ್ನ ಭಾರಿ ಪೊರ್ಲುಡು ಮಲ್ದ ಲೇಡೀಸ್ ವಿಂಗ್ದಾಗ ಹೆಚ್ಚಿನ ಶ್ರಮ ತೆತ್ತೊಂದು ಇನ್ನೇನು ಮಲ್ತೊಂದು ನಮ್ಮನ ಪ್ರೆಸಿಡೆಂಟ್ನ ಸಹಕಾರರು ಒಂದು ಪೂರ ಸಕ್ಸಸ್ ಆವೊಂದು 4 ವರ್ಷ 3 ವರ್ಷ ಪ್ರೆಸಿಡೆಂಟ್ನ ಬಿಲ್ಡಿಂಗ್ ಭವನ ಗಾತ್ರ ಭಾರಿ ಬೇಲೆ ಮಲ್ತದ್ದು ಅರೆ ಗಾತ್ರನೇ ಒಂದು ಭವನ ಮಿತ್ತು ಬರ್ತೀನಿ ಎಂದು ಮನೋದು ಲೇಡೀಸ್ ವಿಂಗ್ದಾಗೂ ಮಕರ ಸಂಕ್ರಾಂತಿ ದಾನಿ ಹಳದಿ ಕುಂಕುಮ ಪಂದ್ ಕಾರ್ಯಕ್ರಮವನ್ನು ಏರ್ಪಾಡು ಮಲ್ತೊಂದು ಮಹಿಳಾ ದಿನಾಚರಣೆ ಅವೆಲ್ಲ ಇಬ್ಬರು ವಿಜೃಂಭಣೆಡು ಮಲ್ತೊಂದು